ವೆಲ್ಕಮ್ ಬ್ಯಾಕ್ ಟು ಯೂಟ್ಯೂಬ್ ಚಾನಲ್. ಎಂಕ್ಲಿನಿ ದೂರ ಪೋಂದುಲ್ಲ ಪಂಡ ಶಿವರಾಯನಗ್ ಅಲ್ತ ಬ್ರಹ್ಮಕಲಶೋತ್ಸವ ಅಂಚನೆ ಇನಿ ಅಲ್ತ ನಾಗಮಂಡಲಲ ಬಲೆ ನಿಕಲಿಗ್ಲ ತಗೋರೆ. ಲೀಲಕ್ಕನ ಪುಣ್ಯ ಗರ್ಮೆಡು ಕುಡಿದು ಇನಿ ಪ್ರಪಂಚದಾದ್ಯಂತ ಹೊರಲಗಡ್ಡದ ಪುಗಾರ್ತಿನ ಪಡೆದ ರಾಜೇಶ್ ಶೆಟ್ಟರಿಗೆ ಗುರುಪಿಂಚಿನ ಗೌರವ ಇನಿ ಕಲಶಬಕ ನಾಗಮಂಡಲದ ಈ ಶುಭ ಗಳಿಗೆಡೆ ಪಗಲಿಗೆ ಗುರುಪಿಂಚಿನ ಗೌರವಾರ್ಪಣೆ. ಕರ್ಣಿಕ ಹನುಮಂತ ದೇವಸ್ಥಾನ ಕುಡ್ಲದ ಗುರುರಾಜ್ ಭಟ್ಲ ಈ ಪೊರ್ತುಡ ಬತ್ತಿನ ಪಂಡ ಅಯೋಧ್ಯೆಗಳ ತಿವರಗಳ ಒಂದು ಅವಿನಾಭಾವ ಸಂಬಂಧ ಉಂಡು ಪಂಪಿಂಚಿದ್ರೆ ತೋಜಾದು ಕೊಡ್ತೀರ. ಖಂಡಿತವಾದ ರಾಜೇಶ್ ಮಂತ್ರಿಚಿತನ ಆ ಒಂದು ಸೇವೆ ಅನ್ನ ಅಮ್ಮಗೆ ಅಂಚನೆ ಮಲ್ಪಂಚಿತನ ಗುರುರಾಜ್ ಭಟ್ರ ಏನೇ ಪುರುಳು ಈ ಕ್ಷೇತ್ರದ ಬ್ರಹ್ಮಕಲಶದ ನಾಗಮಂಡಲದ ಇಡೀ ಲೋಕದಲ್ಲಿ ಅಂದ್ರೆ ಉಳ್ಳಾಯ ಧರ್ಮಾಧಿಕಾರಿ ಆಯುಷ್ ಆರೋಗ್ಯ ಬರಲಿ, ಶಿಶು ಬಾಲ್ಯದಲ್ಲಿ ಆಯ್ಕೆ ಆರೋಗ್ಯ ಬರಲಿ, ಆರೋಗ್ಯ ಬರೆದು ನಮಗೆ ಇಂಥ ಭವಿಷ್ಯ ಬರೆದು ಇಂಥ ವಿದ್ಯಾಭ್ಯಾಸ ಬರೆದು ಅಂಚೆ ಆಗಲ ದುಮ್ಮದ ಸಾಧನೆ ಕೊರಲು ಮತ್ತು ನಡಪಾದ ಆಗಲೇ ಮನಸ್ಸಿಗೆ ನೆಮ್ಮದಿ ಕೊರದು ಅಂಚೆ ಆಗಲು ಹೋಗು ಎಣ್ಣೆಯಲ್ಲ ಅವೆಲ್ಲ ಮಲ್ಪಾದ ಬರಲಿ ಆ ದುಮ್ಮದ ಏನಿದೆ ಅವೆಲ್ಲ ಮಲ್ಪಾದ ಕೊಡ್ತೇವೆ ಮಿತ್ತಗಳ ಆದ ಜೀವಮಾನ ನಾಲ ಹೆಚ್ಚು ಕಡಿಮೆ ಅಡೆತಡೆಗಳು ಮತ್ತು ಇಟ್ಟು ನಾವು ದೂರ ಮಲ್ಪಾದ ಆದ ಬೆರಿಸಾಯ ಒಂದು ರಕ್ಷಣೆ ಮಲ್ತ ಫುಲ್ಲು ಕಾಪಾಡಲಿ ಸ್ವಾಮಿ ಉಲ್ಲಾಟ
ಸಂತೆಲ್ಲ ಹೆಜ್ಜಿ ಕೊಬ್ಬುನಲ್ಲಿ ಹೆಜ್ಜಿ ದಾಲ ಹೆಜ್ಜಿ ಎಂಕ್ಲು ಮಸ್ತ್ ಆ ಸೈಡ್ ಬೈದಿನ ಎನ್ನಕ್ಕ ಪನೊಂದಿತ್ತು ಸಂತೆ ಎಡ್ಡೆ ತಿರ್ಗಗ ಗೊಬ್ಬುಗ ಪುರ ಅಂದು ಮುಲ್ಪ ತುನ್ನತಿ ಬರಡ್ರ ಅಟ್ಲ ಹೆಜ್ಜಿ ಹೆಂಗೆ ಮಸ್ತ್ ಬೇಜಾರು ಖಾಲಿ ಚರ್ಮುರಿ ಐಸ್ ಕ್ರೀಮ್ ಅವೆಪ್ಪು ಬ್ಯಾಟ ದಾಲ ಹೆಜ್ಜಿ ಮುಲ್ಪ ತುಲಿ ಎಂಕಲ್ ಚರ್ಮುರಿ ಪುರ ತಿಂಡ್ರೆ ಹೋಂದಿಲ್ಲ ಸಂತೆ ದಾಲ ಹೆಜ್ಜಿ ತಿರ್ಗಾರೆ ಅಂತು ಐಕ್ ಚರ್ಮುರಿ ಅಂಡಲ್ಲ ತಿನ್ಕ ಸಂತೆ ಹೆಜ್ಜೆ ಐಕೆ ಅಲ್ಲ ನಮ್ಮಲ್ಲ ಐಸ್ ಕ್ರೀಮ್ ಅದಕ್ಕೆ ಬರ್ಚಿದ್ದಾರೆ ಅದೇ ನೀರು ಬರೋದು ಇಲ್ಲಕು ತಿರ್ಗದಾಂಟ್ ಸಂತೆ ಜೊತೆ ಹಂಚ ದಾ ತಿರ್ಗಿನ ಚಾರ್ಮುರಿ ಐಸ್ ಕ್ರೀಮ್ ಅವೇ ಅತ್ತೆ ಅಮ್ಮ ದಾಲ್ ಇಚ್ಚದೆ ಸಂತೆ ಪುರ ಅರೆ ಖುಷಿ ಇಚ್ಚಿನ ಜೋಕ್ಲು ಮಸ್ತ್ ತಿರುಗು ಇರತ್ತೆ ಅಂಚದ್ ಇನ್ನು ಸಂತೆ ಜರೆ ಖುಷಿ ಆರು ಬೇಗ ಆಡತ್ತೆ ಬಂತು ಅಲ್ಲೆಂತಿಲ್ಲ ತಿನ್ನೋ ಬರೋದಿಲ್ಲ ಏನು ಚೊಕ್ಲರ ಪೋಯಿನ ಮೀನ ಕಡೆಗೆ ಎಂಕಲು ಹೊರ ಅಡೆ ಮುಡ ಹೋದು ನನ್ನ ಪಿರ ಬರ್ತೀನಿ ನನ್ನ ಅಕ್ಕಗೆ ಅಲ್ಪ ಐಸ್ ಕ್ರೀಮ್ ಇತ್ತಿಜ್ಜಿ ಆಯ್ಕೆ ನೆಟ್ಟ ಐಸ್ ಕ್ರೀಮ್ಗೆ ಬರ್ತೀನಿ ವಿಡಿಯೋಗೆ ಎಂಡ್ ಮಾಡ್ತಂದೆಲ್ಲ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚೆನೆ ಸಪೋರ್ಟ್ಲ ಮಲ್ಪ್ಲೆ ಬಾಯ್.